ಕಿಚನ್ ಯಾನ ಸರಿ ಮಲ್ಪನ ಸೋಲ್ಮೇಲು ನವೆಂಬರ್ ತಿಂಗಳು ಬರ್ತಂಡು ಅಂಚನೆ ಚಿಲ್ಡ್ರನ್ಸ್ ಡೇ ಕೈತಲ್ ಬರೋಂದುಂಡು ಜೋಕ್ಲೆ ಖುಷಿ ಆಪನ ಅಂಚಿನ ಒಂಜಿ ಕೇಕ್ ರೆಸಿಪಿನಿ ಯಾನ್ ನಿಕ್ಲೆಡ ಶೇರ್ ಮಲ್ತುಂದುಲ್ಲೆ ಒಂದೆ ದುಂಬು ಆಲ್ರೆಡಿ ಯಾನೊಂಜಿ ಡಾರ್ಕ್ ಚಾಕ್ಲೇಟ್ ಕೇಕ್ ರೆಸಿಪಿನ ಅಪ್ಲೋಡ್ ಮಲ್ತುದೆ ಇನ್ನಿತ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಸಿಂಪಲ್ ಆಯ್ನ ಸ್ಪಾಂಜಿ ಆಯ್ನ ಒಂಜಿ ಚಾಕ್ಲೇಟ್ ಕೇಕ್ ರೆಸಿಪಿನ ಎಂಚ ಮಲ್ಪುನು ಪಂದು ಕೊರೊಂದುಲ್ಲೆ ಅಂಚನೆ ಐತೊಟ್ಟಿಗೆ ಚಾಕ್ಲೇಟ್ ಗನಾಶನ ಎಂಚ ಸುಲಭಡ್ ಮಲ್ಪುಲಿ ಪಂದಲ ಪಂದು ಕೊರೊಂದುಲ್ಲೆ ತೂಕ ಉಂದೇನ ಎಂಚ ಮಲ್ಪುನು ಪಂದ ಅದ ಐಟಂಬು ನಿಕುಲೆ ಎನ್ನ ಚಾನೆಲ್ ಗೆ ಲೈಕ್ ಶೇರ್ ಬಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರ ಕೊಡ್ಚಿ ಸಿಂಪಲ್ ಚಾಕ್ಲೇಟ್ ಕೇಕ್ ರೆಸಿಪಿ ಮಲ್ಪರೆ ಮುಲ್ಪಯ್ಯನ ಸಕ್ಕರೆದ ಪೊಡಿ 1 ಕಪ್ ಮೈದಾ 2 ಕಪ್ ಕೊಕ್ಕೋ ಪೌಡರ್ 1/3 ಕಪ್ ಕುದಿಪುನ ನೀರು 1 ಕಪ್ ಪೇರು ಅರ್ಧ ಕಪ್ ಎಣ್ಣೆ ಅರ್ಧ ಕಪ್ ಉಪ್ಪು 1 ಚಿಟಿಕೆ ಬೇಕಿಂಗ್ ಪೌಡರ್ 2 ಟೀ ಸ್ಪೂನ್ ಬೇಕಿಂಗ್ ಸೋಡಾ 1 ಟೀ ಸ್ಪೂನ್ ವೆನಿಲಾ ಎಸೆನ್ಸ್ 1 ಟೀ ಸ್ಪೂನ್ ಅಂಚನೆ 4 ತೆತ್ತಿದೆ ತೊಂದ್ರೆ ಶುರುಟು ನಮ್ಮ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ನ ಗಾಲ್ ಪೌಡರ್ ಇದಕ್ಕೇನು ಮೈದಾ ಪಾಡ್ದು ಅಂಚನೆ ಬೇಕಿಂಗ್ ಸೋಡಾ ಬೇಕಿಂಗ್ ಪೌಡರ್ ಉಪ್ಪು ಅಂಚನೆ ಕೊಕ್ಕೋ ಪೌಡರ್ ಪಾಡ್ದು ಗಾಲ್ ಪೌಡರ್ ತೆತ್ತಿದ ಬೊಲ್ದು ಬೊಕ ಮಂಜಲ್ ಬೊಂಡುನ ಬೇತೆ ಬೇತೆ ಮಲ್ತದ್ದೀತನ ಇದನ್ನ ಬೊಲ್ದುದ ಬೊಂಡುನ ಹೈ ಸ್ಪೀಡ್ ಬೀಟ್ ಮಲ್ಪುಡು ಒಂದು ಆಂಡು ಪಂದು ಗೊತ್ತೋಡಾಂಡ ಈ ಬೌಲ್ನ ಉಲ್ಟಾ ಮಲ್ತು ತುನಗ ಗೊತ್ತಾಪುಂಡು ಅವು ಬೌಲುಗ ಅಂಟು ದುಪ್ಪುಡು ಇತ್ತೆ ತೆತ್ತಿದ ಮಂಜಲ್ ಬೊಂಡುನ ಹೈ ಸ್ಪೀಡ್ ಒಂಜಿ 2 ನಿಮಿಷ ಮುಟ್ಟ ಬೀಟ್ ಮಲ್ಪೋಡು ಬೊಕ್ಕ ಒಂದಕ್ಕೆ ಸಕ್ಕರೆದ ಪೊಡಿನ ಪಾರ್ದು ಕೊಡೋರ ಹೈ ಸ್ಪೀಡ್ ಬೀಟ್ ಮಲ್ಪೋಡು ಸಕ್ಕರೆದ ಪೊಡಿ ಸೈಡ್ ಉರಿದಿತ್ತನ ಅವೇನ ಸ್ಪ್ಯಾಚುಲರ್ಡ್ ಕ್ಲೀನ್ ಮಲ್ಪೋಡು ದೇಪಂಡ ಅವು ಕಂಪ್ಲೀಟ್ ಮಿಕ್ಸ್ ಆಗೋಡು ಒಂದು ಕ್ರೀಮಿ ಟೆಕ್ಸ್ಚರ್ ಬರೋಡು ಅಂಚನೆ ಸ್ಮೂತ್ ಆಯ್ ಲೆಕ್ಕಲ ತೋಜೋಡು ಐಟ್ ಬೊಕ್ಕ ಉಂದಿಕ್ ವೆನಿಲಾ ಎಸೆನ್ಸ್ ಪಾಡೋನ್ಲೆ ಬೊಕ್ಕ ಎಣ್ಣೆ ಬೊಕ್ಕ ಪೇರಿನ ಸೇರ್ಸಾದ ಒಂಜಿ 2 ನಿಮಿಷ ಲೋ ಸ್ಪೀಡ್ ಬೀಟ್ ಮಲ್ಪಲೆ ಇತ್ತೆ ಉಂದಕ್ಕೆ ಒಂಜಿ ಅರ್ಧದಾತ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಅಂಚನೆ ಒಂಜಿ ಅರ್ಧದಾತ ತೆತ್ತಿದ ಬೊಲ್ದುದ ಮಿಕ್ಸ್ಚರ್ನ ಪಾಡ್ದು ಲೋ ಸ್ಪೀಡ್ ಬೀಟ್ ಮಲ್ಪಲೆ ಒಂಜಿ 2-3 ಸೆಕೆಂಡ್ ಅವೇನ್ ಬೀಟ್ ಮಲ್ತಾನೆ ಯಾವ ಜಾಸ್ತಿ ಬೀಟ್ ಮಲ್ಪರೆ ಬಲ್ಲಿ ಮೈದಾ ಪೂರ ಪಾಡಿ ಬೊಕ್ಕ ಕೂಡ ಒರಿದಿನ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಬೊಕ್ಕ ಎತ್ತಿದ ಬೊಲ್ದು ಮಿಕ್ಸ್ಚರ್ನ ಪಾಡ್ದು ಅಂಚನೆ ಒಂಚೂರು ಬೆಚ್ಚ ನೀರ್ನ ಪಾಡ್ದು ಕೂಡ ಲೋ ಸ್ಪೀಡ್ ಅವೇನ ಬೀಟ್ ಮಲ್ಪಲೆ ಯಾನ್ ಆಲ್ರೆಡಿ ಒಂಜಿ ಡಾರ್ಕ್ ಚಾಕ್ಲೇಟ್ ವಿಡಿಯೋನ ಅಪ್ಲೋಡ್ ಮಲ್ತದೆ ನಿಖಿಲ್ ತೂದಿತ್ತಿಜಿನ ಅವೆನ್ ತೂಲೆ ಒಂದಿಟ್ಟಿಲ್ಲ ಯಾನ್ ಕೇಕ್ದ ಮೆಥಡನ್ ಮಲ್ಪುನ ಮೆಥಡನ್ ಪಂದು ಕೊಡ್ತೆ ಯಾನ್ ಇತ್ತೆ ಒಂಜಿ ಸ್ಪ್ಯಾಚುಲಡ್ ಯಾನ್ ಒಂದೇನ ಕಟ್ ಅಂಡ್ ಫೋಲ್ಡ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಈ ಪೊರ್ತುಗು ಅವನ್ ಒಂಜಿ 180 ಡಿಗ್ರಿ 10 ನಿಮಿಷ ಪ್ರೀ ಹೀಟ್ ಮಲ್ಪರದಿಯೋಡು ಅಂಚನೆ ಯಾನ್ ಒಂಜಿ 2 ಟಿನ್ ದೆತೊಂದೆ ಆಜಿ ಇಂಚಿದ ಅವೆನ್ಲ ಗ್ರೀಸ್ ಮಲ್ತದ ದೀತೆ ಈ ಹದಕ್ಕೆ ಬರೋಡು ಇಂಚ 2 ಟಿನ್ನಡ್ ಪಾಡ್ದದಿತ್ತೆ ಉಂದೇನು
180 ಡಿಗ್ರಿ 40-45 ನಿಮಿಷ ಮುಟ್ಟ ಬೇಕ್ ಮಲ್ಪಡು. ಅವರ ಚೌಲಿ ಆಯ್ಬೇಕ ಅವೇನ ಸ್ಲೈಸ್ ಮಲ್ತದ್ದಿಲೆ. ಚಾಕ್ಲೇಟ್ ಗನಾಶ್ ಮಲ್ಪರೆ ಮುಲ್ಪ ಯಾನೊಂಜಿ ಬೌಲ್ಡ್ ಡಾರ್ಕ್ ಚಾಕ್ಲೇಟ್ ದೆತೊಂದೆ. ಅಂಚನೆ ನಾನೊಂಜಿ ಬೌಲ್ಡ್ ಕ್ರೀಮ್ ದೆತೊಂದೆ. ಅವೇನು ಯಾನ ಓವನ್ 1 ಮಿನಿಟ್ ಮುಟ್ಟ ಬೆಚ್ಚ ಮಲ್ತದೆ. ನಿಕ್ಕಲ್ ಬೋರ್ಡನ್ನ ಡಬಲ್ ಬಾಯ್ಲಿಂಗ್ ಮೆಥಡ್ ಇಲ್ಲ ಅವೇನು ಬೆಚ್ಚ ಮಲ್ಪೊಲಿ. ಮುಂದೇನು ಯಾನ ಡಾರ್ಕ್ ಚಾಕ್ಲೇಟ್ ಪಾಡ್ವೆ ಅಪ್ಪಗ ಆ ಡಾರ್ಕ್ ಚಾಕ್ಲೇಟ್ ಪೂರ ಮೆಲ್ಟ್ ಹಾಕೊಂಡು ಮಿಕ್ಸ್ ಮಲ್ಪುಲೆ. ಇತ್ತ ನಿಕ್ಲೆಗ ಅವು ಚಾಕ್ಲೇಟ್ಸ್ ಗಟ್ಟಿಯಾದ ಪುನಃ ತೋಜುಂಡು ಆಂಡ ಒಂಚೂರು ಪೊರ್ತು ಮಿಕ್ಸ್ ಆನಾಗ ಅವು ಕಂಪ್ಲೀಟ್ ಮೆಲ್ಟ್ ಹಾಕೊಂಡು ಅಂಚನೆ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ವೆನಿಲಾ ಎಸೆನ್ಸ್ ಪಾಡೊಂದೆ. ಒಂದು ಆಪ್ಷನಲ್ ಬೋರ್ಡನ್ನ ಮಾತ್ರ ಪಾಡೋಲಿ. ದೇಪಂಡ ಆಲ್ರೆಡಿ ಚಾಕ್ಲೇಟ್ ದ ಫ್ಲೇವರ್ ಉಂಡು ಐಟ್. ಇಂಚ ಮಿಕ್ಸ್ ಮಲ್ತಿ ಲೆಕ್ಕನೆ ಅವು ಮೆಲ್ಟ್ ಹಾಕೊಂಡು ಹೊರ ಒಂದು ಕಂಪ್ಲೀಟ್ ಮೆಲ್ಟ್ ಆಯ್ಬೊಕ್ಕ ಒಂದೇನು ಫ್ರಿಜ್ ಇಡು ಒಂಜಿ 20 ನಿಮಿಷ ಅಂಡಲ ದೀವೋಡು ಒಂಚೂರು ಅವು ಸೆಟ್ ಆವೋಡು. ಕಂಪ್ಲೀಟ್ ಮೆಲ್ಟ್ ಆತಂದು ಅಂಚನೆ ಫ್ರಿಜ್ ಇಡ್ದು ಏನು ದೆಪ್ಪುನಾಗ ಒಂದು ಸೆಟ್ ಆದಲ್ಲ ಉಂಡು. ಒಂದೇನು ಒಂಜಿ ಬೀಟಡ್ ಹೈ ಸ್ಪೀಡ್ ರಡ್ಡೆ ಇದ್ದು 3 ನಿಮಿಷ ಬೀಟ್ ಮಲ್ಪೊಲಿ. ಬೀಟ್ ಮಲ್ಪನಾಗನೇ ನಿಂಗೆ ಗೊತ್ತಾಪುಂಡು ಅವು ಒಂಚೂರು ಗಟ್ಟಿ ಅದು ಬರ್ಪುಂಡು. ಒಂದು ಚಾಕ್ಲೇಟ್ ಗನಾಶ್ ಒಂದೇ ನಿಕ್ಲಿಗ ಕೇಕ್ ಡೆಕೋರೇಷನ್ಗೆ ಯೂಸ್ ಮಲ್ಪೊಲಿ. ಇತ್ತೆ ಒಂಜಿ ಕೇಕ್ ಬೋರ್ಡ್ ದೆತೊಂದು ಐಕೆ ನಾನು ಒಂಚೂರು ಗನಾಶನ್ ಪಾಡ್ದೆ ಐತ ಮಿತ್ತೊಂಜಿ ಕೇಕ್ ಸ್ಲೈಸ್ ದೀಪದ ಐಕ್ಪಂಡ ಅವು ಕೇಕ್ ಆಯ್ಬೇಕು ಅವು ಮೂವರೆ ಬಲ್ಲಿ. ಇತ್ತೆ ಏನು ಒಂದಿತ ಮಿತ್ ಶುಗರ್ ಸಿರಪ್ನ ಬ್ರಷ್ ಮಲ್ತೊಂದುಲ್ಲ. ನಿಕ್ಕಲ್ ಬೋರ್ಡ್ ಸ್ಪೂನ್ ಇಡ್ಲ ಪಾಡೋಲಿ ಅಥವಾ ಬ್ರಷ್ ಇಂದ ಯೂಸ್ ಮಲ್ಪೊಲಿ. ಶುಗರ್ ಸಿರಪ್ಗೆ ಯಾನೊಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಸಕ್ಕರೆ ಅಂಚನೆ ಅರ್ಧ ಟೇಬಲ್ ಸ್ಪೂನ್ ನೀರು ಪಾಡ್ದ ಒಂಜಿ 2 ನಿಮಿಷದಾತ ಮುಟ್ಟ ಕೊದಿಪದೆ ಬೊಕ್ಕ ಅವೆನ್ ಚೌಲಿ ಮಲ್ತದ ಇಂಚ ಯೂಸ್ ಮಲ್ಪೊಲಿ. ಇತ್ತೆ ಮಲ್ತದ್ದೀತಿನ ಚಾಕ್ಲೇಟ್ ಗನಾಶನ ಒಂದಿತ ಮಿತ್ತಿಗೆ ಯಾನು ಅಪ್ಲೈ ಮಲ್ತೊಂದುಲ್ಲ. ಇಂಚ ಸ್ಪ್ರೆಡ್ ಮಲ್ಪೋಡು ಕಂಪ್ಲೀಟ್ಲಿ. ಇತ್ತೆ ಚಾಕ್ಲೇಟ್ ಕೇಕ್ಲ ಚಾಕ್ಲೇಟ್ ಗನಾಶ್ಲ ರೆಡಿ ಆತಂದ ನಿಕ್ಲೆಗ್ ಬೋಡಿ ತಿಲೇಕ ವಾ ಡಿಸೈನ್ಲ ಮಲ್ಪೊಲಿ. ಯಾನೊಂಜಿ ಸಿಂಪಲ್ ಆದ ಇಂಚ ಒಂಜಿ ಲೇಯರ್ ಆದ ದೀದ್ ತೋಚ್ಪಾವೆ. ಪ್ರತಿ ಒಂಜಿ ಕೇಕ್ ದ ಲೇಯರ್ಗೆ ಶುಗರ್ ಸಿರಪ್ ಪಾಡೊಂದುಲ್ಲ. ಶುಗರ್ ಸಿರಪ್ ಕೇಕ್ ಮಸ್ತ್ ಸಾಫ್ಟ್ ಮಲ್ಪುಂಡು. ಇಂಚ ಮಾತ ಕೇಕ್ ಸ್ಲೈಸ್ಗ್ಲ ಇಂಚನೆ ಚಾಕ್ಲೇಟ್ ಗನಾಶನ ಸ್ಪ್ರೆಡ್ ಮಲ್ಪಲೆ ಬೊಕ್ಕ ಕಂಪ್ಲೀಟ್ ಆಯ್ಬೊಕ್ಕ ಕೇಕನ್ಲ ಐಟ್ ಕವರ್ ಮಲ್ಪಲೆ. ಒಂದು ಕೇಕ್ ಬಾರಿ ಸಾಫ್ಟ್ ಆದ ಮಸ್ತ್ ರುಚಿಯಾದ ಪುಂಡು. ಚಾಕ್ಲೇಟ್ ಏರಿಗೆ ಇಷ್ಟ ಅಕ್ಕಲಿಗೆ ಈ ಕೇಕ್ ಅಂತೂ ಬಾರಿ ಇಷ್ಟ ಆಪುಂಡು. ಒಂದು ಬೋರ್ಡನ್ನ ಮಲ್ಪೊಲಿ ಯಾನೊಂಜಿ ಕೇಕ್ ಟೂಲ್ ತಂದು ಒಂಚೂರು ಡಿಸೈನ್ ಕೊಡ್ತೆ ನಿಕ್ಲೆಗ್ ಬೋರ್ಡ್ ಇತ್ತಿಲೆಕ್ ಅವೇನ್ ಮಲ್ಪೊಲಿ ಮುಲ್ಪ ಒಂದುಲ ಆಪ್ಷನ್ ಅಲ್ಲ ಯಾನ ಡಾರ್ಕ್ ಚಾಕ್ಲೇಟ್ ಮೆಲ್ಟ್ ಮಲ್ಪನಾಗ ಐಕೊಂಜಿ 2 ಟೇಬಲ್ ಸ್ಪೂನ್ ಪೇರು ಪಾಡ್ದು ಮೆಲ್ಟ್ ಮಲ್ತದೆ. ಮುಂದೇನು ಕೇಕ್ ದ ಮಿತ್ತಗ ಇಂಚ ಪಾಡ್ದೊಂಚು ಸ್ಪ್ರೆಡ್ ಮಲ್ಪೊಲಿ. ಬೋಡಂಡ ಪೈಪಿಂಗ್ ಬ್ಯಾಗ್ಸ್ ಇಡ್ಲ ಒಂದೇನು ಪಾಡ್ದು ಮಲ್ಪೊಲಿ. ಒಂದು ಹೊರ ಪಾಡಿಬಕ್ಕ ಒಂದೇನು ಒಂಜಿ 2 ನಿಮಿಷ ಫ್ರಿಜ್ ಕೂಡ ಸೆಟ್ ಮಲ್ಪರದಿಲೆ. ಚಾಕ್ಲೇಟ್ ದ ಮಿತ್ ಚಾಕ್ಲೇಟ್ ಅಂಚಾದ ಚಾಕ್ಲೇಟ್ ಪ್ರಿಯರಿಗೆ ಒಂದು ಖಂಡಿತವಾದ ಇಷ್ಟ ಆಪುಂಡು. ಬೋಡನೆ ಇಂಚೆಲ್ಲ ಡ್ರಿಪ್ ಮಲ್ಪೊಲಿ ನಿಕ್ಲೆಗ್ ಎಂಚ ಬೋರ್ಡನ್ನೆಲ್ಲ ಡಿಸೈನ್ ಮಲ್ಪೊಲಿ. ಓರಿದಿನ ಚಾಕ್ಲೇಟ್ ಗನಾಶನ ಯಾನ ದಿತ ಮಿತ್ತಗ ಒಂಜಿ ಪೈಪಿಂಗ್ ಬ್ಯಾಗ್ ಇಡ್ದ ಇಂಚ ಡಿಸೈನ್ ಒಂಜಿ ಎಲ್ಲೇ ಡಿಸೈನ್ ಕೊರೊಂದುಲ್ಲೆ ನಿಕ್ಲೆಗ್ ಎಂಚ ಬೋರ್ಡನ್ನ ಮಲ್ಪೊಲಿ. ನಿಕ್ಲೆ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಖಂಡಿತ ನಿಕ್ಲೆನ ಅಭಿಪ್ರಾಯನ ಪನ್ಲೆ. ಇತ್ತೆ ಸಾಫ್ಟ್ ಆಯ್ನ ಸಿಂಪಲ್ ಆಯ್ನ ಚಾಕ್ಲೇಟ್ ಕೇಕ್ ರೆಸಿಪಿ ರೆಡಿ ಉಂಡು. ಟ್ರೈ ಮಲ್ಪಲೆ.